ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ಎಂಚೋಡರ ಮಾತಾಡಲ್ಲ ತುಲ ಎನಿಲಂಕಲ ಬೈಯಡು ಒಂಜಿ ವಾಕಿಂಗ್ ಬತ್ತ ಯಾನ್ಲ ಬಂಗುಳ ತುಳೆ ಇನಿ ಬಂಗುಡ ಒಂಜಿ ಚಿಪ್ಸ್ ಉಂಡು ಅದ ಅಂದತ್ತ. ಸೊ ಅಂಚೆಂಕ್ಲ ಬೇಲೆ ಪೂರ ಬುಡ್ದು ಒಣಸೂರ ಮಲ್ತದು ಬಯ್ಯದ ಪೂರ ಎಂಕಲ ಈ ರೀತಿ ಬತ್ತದ ಎಂಕಲ ಬಯ್ಯಡು ತುಲೆ ಎಂಕಲ ಚೂರು ಬೇಕು ಬತ್ತದ ತುಲೆ ಮುಳೊಂಜಿ ಗೇಟ್ ಇಂಚುಂಡು ಬುಕ್ಕ ಎಂಕ್ಲಂದ್ರೆ ಹೂವಳುದುಲೆ ಚಂದಮಾಮ ತೋಜೊಂದುಲ್ಲೆ ಬಂಗು ಚಂದಮಾಮೆ ಓಳು ಬಂಗು ತುಳೆ ಅಲತೆ ತೂ ಒಂದುಳ್ಳಳು ಚಂದಮಾಮನು ಅದ. ಸೊ ಅಂಚಾದು ಎಂಕಳತೆ ಓಳು ಚಂದ ಅಲ್ಪ ತುಲೆ ಎದುರುಡು ಅಲ್ಪ ಮಿತ್ ಚಂದಮಾಮೆ ತೋಜೊಂದುಲ್ಲೆ ಅಂಚ ಬಂಗು ತೊಯ್ಪೊಂದುಳ್ಳಳು ಚಂದಮಾಮನು ಅದ. ಸೊ ಅಂಚ ಇನ್ನಿತ್ತವರ ಸಂಗತಿ ಅಂಚ ಬುಕ್ಕ ಇನ್ನಿತ್ತೊಂಜಿ ಜಸ್ಟ್ ಒಂಜಿ ಒಂಜಿ ನ್ಯೂಸ್ ಬತ್ತುತ್ತುನು ಪಂಡ ಒಂಜಿ ಮೆಟ್ರೋ ಸ್ಟೇಷನ್ ಸ್ಟೇಷನ್ ಒಂಜಿ ಉಡುಗೆ ಪಂಡ ಒಂಜಿ ವಿದ್ಯಾರ್ಥಿ ಆತ್ಮಹತ್ಯೆ ಮಲ್ತನಗೆ ಪಂಡ ಮೆಟ್ರೋಗು ಐನ ಎಕ್ ಲಾಯ್ತದು ಮೆಟ್ರೋ ಸ್ಟೇಷನ್ ದಲ್ಪ ಐನ ಟ್ರ್ಯಾಕ್ ಲಾಯ್ತದು ತುಲೆ ಇಂಚ ಪೂರ ಆತ್ಮಹತ್ಯೆ ಪೂರ ಮಲ್ಪುವರಿಗೆ ಜೋಕ್ಲು ಪೂರ. ಅತ್ ಯಾನೊಂಜಿ ಪನ್ಪುಣ ದಾಯೆ ಪಂಡ ಆತ್ಮಹತ್ಯೆ ಮನ್ಪುಣಂಚಿನ ಪ್ರಶ್ನೆ ದಾಯೇಂದು ಲೈಫ್ ಭಯಪಡ ಧೈರ್ಯಡು ಬೋಡು. ಸೊ ಒಂಚೊಂಜಿ ಆತ್ಮಹತ್ಯೆ ಪೂರ ಮನ್ಪುಣಂಚಿನ ಏಡಿಯಾದು ಪಿರವಲ್ಲಿ ದಾಯೆ ಪಂಡ ನಮಕು ಬದುಕಿರ ನಾನಾ ರೀತಿದ ಸಾದಿಗಳುಳ್ಳ ಎನ್ನಂಚನೆ ಒಂಜಿ ಒಳ್ಳೆದುಲೆ ಒಂಜಿ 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 ಜನ ಬಾಳೆ ಮತ ಒಂದು ಪೋನುಂಡು. ಸೊ ಇತ್ತೆ ಅಂಚನೆ ಪೂರ ಸಂಗತಿ ಬರ್ತದೆ ಎಂಕ್ಲೆ ಅಂಚನೆ ನನಗೆ ಒಂಜಿ ನ್ಯೂಸ್ ತಿಕ್ಕುಂಡು ಎಂಕ್ಲೆ ಎಂಕ್ಲ ಬಂಗುಳ ಅದ ಬಂಗು ಅಂಚ ಪೂರ ಸಂಗತಿ ಆತ ಎಂಕ್ಲೆ ಬಂಗುಳ ಅಂಚನೆ ಇತ್ತಂದ್ರೆ ಎಂಕ್ಲ ಇಡೀ ಈ ಒಂಜಿ ಸೈಡ್ ಉಲ್ಲ ಮುಲ್ಪಕ್ಕಳು ಒಂದು ಎಂಕ್ಲ ಏಪಳ ತೂಪುನ ಬೇಳೆದಲ್ಲ ಇಲ್ಲಿ ದತ್ತ ಬಿಲ್ಡಿಂಗ್ ದ ಬೇಳೆದಲ್ಲ ಪೂರ ರೆಡಿ ಆವೊಂದುಂಡಾತೆ. ಒಂಜಿ ಫಸ್ಟ್ ಫ್ಲೋರ್ ಪೂರ ಕಂಪ್ಲೀಟ್ ಆತನ ಸೆಕೆಂಡ್ ಫ್ಲೋರ್ ಕಟ್ಟೊಂದುಲ್ಲೆರ್ ಅವಳೆ ಮಿತ್ತಡೆ ಬೊಕ್ಕ ಇತ್ತಲೆ ಒಂಜಿ ಈವ್ನಿಂಗ್ ದ ಟೈಮ್ ಒಂಜಿ ಪೂರ ಜನಕ್ಲು ಉಲ್ಲೆರ್ ಎಂಕ್ಲ ಎಂಕ್ಲೈತೆ ಮುಲ್ಪ ಒಂಜಿ ಸೈಡ್ ಉಲ್ಲೆ ಮುಲ್ಪ ಏಪಳ ಎಂಕ್ಲೈತೆ ಈ ಡೆಡ್ ಎಂಡ್ ಉಂಟ ಎಂಕ್ಲ ಪೋಪುದ್ಜ ಇನಿ ಎಂಕ್ಲ ಮೂಲ ಈ ಸೈಡ್ ಉಂಟ ಪೋತ ಮೂಲ ಪೂರ ಒಂದು ಗೇಟ್ ಪಾಡ್ತೀರಿ ಏರ್ನ ಒಂಜಿ ಪ್ರಾಪರ್ಟಿ ಅದುಪ್ಪೊಡು ದತ್ತ ಸೈಡ್ಗೆ ಮೂಲೆದಲೆ ನಡ್ತು ಪೇರ ಆಪುಂಡು ಮೂಲು ಇಂಚದು ಆ ಸೈಡ್ಲ ಒಂದು ರೂಟ್ ಉಂಡು ಒಂಚಿಗ ಆ ಸೈಡ್ಗೆ ಪೋಪುಂಡು ಒಂಚಿನ ಪಂಡ ದಿಕ್ಕು ಓಳೆ ಎಂಟ್ರಿ ಆಪುಂಡು ದಾನ ಸಂಗತಿ ಎಂಕ್ಲೆ ಗೊತ್ತುಜಿ ಇಂಚ ಪೂರ ಸಂಗತಿ ಅದನ್ನು अंदर वो उसको जाने को जाता है वो उसका अंदर नहीं है ना है. हाँ ಇಂಚ ಸಂಗತಿ ಪೂರ ಆತನ ಎಂಕ್ಲೆ ಎಂಕ್ಲ ರಡ್ಡು ಜನ ಇತ್ತದಲೆ ಯಾನ್ಲ ಬಂಗ್ಲ ಅರ್ಧ ಒಂದು ಪೋಂದುಲ್ಲ ಮೂಲೆ ಇಂಚ ಅದು ಹೌದಾ ಅದ ಬಂಗು ಅಂದಾತ ಓ ಬಂಗು. ಸೊ ಅಂಚಾದು ಅನಂತ ಎಂಕ್ಲ ಜೀ ಮೂಲೆ ಇಂಚದು ಅಂಚೆ ಬೋಡು ಬಟ್ ಚಿಪ್ಸ್ ಪ್ಯಾಕ್ ಕೊರ್ತಾ ಪಡೈನೆ ಓಪನ್ ಮಂತೆ ಕೊರ್ತಿಜಿ ಬಂಗು ದಂಡ ಚಿಪ್ಸ್ ಪೂರ ತಿಂದಿನಲೆ ಮುಕ್ಕಲು ಒಣಸೂರು ಅನ್ಪುಜಾರ ಏಪ ದಂಡ ಕತ್ತಲೆಗ್ ಏಪ್ ಏಪಳ ಮುಕ್ಕ ಅವೇ ತಿನ್ಪುಡು ಅವೇ ಅಭ್ಯಾಸ ಆಪುಂಡು. ಅದು ಮೂಲೆ ಪೂರ ಕಜವರ ಸೇರ್ತಾರೆ ಈಗ ಒಂದು ಬೆದಗ್ಲು ಉಲ್ಲೆ ಪಂಡ ಮುಗ್ಲ ಗಾಡಿ ಉಂಡುದಲ್ಲ ಈ ಗಾಡಿಡು ಕಜವು ಪಾಡ್ದು ಇಲ್ಲೆಡೆ ಬರ್ಪೇರು ಮಗಳೇ ನನ್ನ ಗಾಡಿ ಮುಳುತ್ತಿಲ್ಲ ಕಜವು ಸರಿ ಪೂರ ಮುಳು ರಾಸಿ ಆಡ್ತೇವೆ ಅದ. ಸೊ ಎಂಕ್ಲೈತೆ ಎಂಕಲ್ ಮಾಮೂಲಿ ರೂಟುಡು ಪೋಪುನ ಎಂಕ್ಲೈತೆ ಪಂಡ ಈ ಒಂಜಿ ರೂಟ್ ಇಂಚ ಪೋಂದೇ ಉಲ್ಲ ಎಂಕ್ಲ ಏಪಳ ಬೊಕ್ಕ ಎಂಕ್ಲೆಗ್ ಅಂಚಿ ಪಿದೈ ಪೂರ ಪೋಡ್ದು ಬ್ಲಾಗ್ ಮನ್ಪೊಡ್ದು ಉಂಡು ಎಂಕ್ಲೆ ಬಟ್ ಎಂಕ್ಲೆ ಟೈಮ್ಲ ತಿಕ್ಕುಜಿ ಬೊಕ್ಕ ಎಂಕ್ಲಡ ಕಾಸುಲ ಇಜ್ಜಿ ಅದ ಬಂಗು ಇದೇ ಪೋಯರ ದೂರ ದೂರ ಪೋಯರ ದುಬೈಗ ಆಡೆಗಡೆ ಪೋಯರ ಎಂಕ್ಲೆ ಪುರ್ಸೊದುಲ ಇಜ್ಜಿ ಬೊಕ್ಕ ಎಂಕ್ಲೈತೆ ಮೂಲನೆ ಎಂತೆ ನಾಳೆ ಸರ್ತಿ ಅಂಚಿಂಚಿ ಪೋಂದೇ ಪೋ ಎಂಕ್ಲ್ನ ಕಂಟೆಂಟ್ ಅವುವೆ ಅದ ಬಂಗು ಅಂದಾತ ಇಲ್ಲೈತೆ ಮೂಲೆ ಇಂಚ ಪೋಂದೇ ಉಲ್ಲ ರೋಡ್. ಮೂಲೆ ಪೂರ ಜೋಕುಲು ಉಲ್ಲೆರ್ ಅತ್ತ ಮೂಲೆ ಪೂರ ಜೋಕುಲು ಪೂರ ಉಲ್ಲೆರ್. ತುಲ ಪೂರ ಭಯಂಕರ ಶಾರ್ಪ್ ಉತ್ತಿನ ಜೋಕುಲು ನಮನಂಚನೆ ಅದ ಅಂದಾತ ಅಂದಾತ ಬಂಗು ఒక ಬಂಗು ಇನಿ ಪನಿಟ್ ಸ್ಮಾರ್ಟ್ ಅದಲ್ಲ ಅಲ್ಲ ಜುಟ್ಟೂರ ಕಟ್ಟಿದಾರೆ ಏಪಡಾಲು ಕುಜಲ್ ತಿಂತದೆ ಸುಮಾರು ದಿನ ಉಂಡು ಓ ತುಲ ಜೋಕ್ಲು ಕೂಡ ಬರ್ತದೆ ನಮ್ಮಡು ಕೇನ್ ಬರದ ಉಳತೆ ಮುಳುತೆ ಪೇರಳು ಪೂರ ಕುಯ್ತಿರು ಬಂಗು ಒಮ್ಮರಡು ಪೇರಳು ಉತ್ತಿನದ ತುಲೈತವ ನಾಯಿ ತುಲ ಎತ್ತು ಮಲ್ಲ ನಾಯಿ ಎಂಕಲ್ ಎಂಕಲ್ನ ರೂಟ್ ಹೋಗಿಲ್ಲ ಅದನ್ನು ಮುಳೆಂಚ ಅದು ಮುಳೆಂಚ ಪೂಲ ಬ್ಲಾಕ್ ಮಲ್ತೊಂದೇ ಹೋಗಿಲ್ಲ ಪುಲ್ಲ ಮೂಲತೆ ಲೇಸರ್ ಲೈಟ್ಲ ವಡೊಂದುಲ್ಲೆರ್ ಅದ ಓ ಅಂಚ ಪೂರ ಸಂಗತಿ ಆದಿದೆ ಜೋಕ್ಲು ಪೂರ ಉಳ್ಳೇರು ಇದು ಇಲ್ಲಾಂಟಿ ಎಂಕಲತೆ ಮುಳೆಂಚ ಅದು ಅರ್ಥ ಒಂದು ಫೋನ್. ಹಾಂ ಹೇಳಿ ಹೇಳಿ. ಚಾರಣ ದರ್ಬರ್ ದನಿ ಅಂತೇಳಿ. ದರ್ಬರ್ ದನಿ. ಹಾಂ ಬ್ಲಾಗಿಂಗ್. ಹಾಂ ಡೈಲಿ ಬ್ಲಾಗ್. ದರ್ಬರ್ ದನಿ ದರ್ಬರ್ ದನಿ. ಹಾಂ ಹಾಂ ದರ್ಬರ್ ದನಿ. ಗೊತ್ತಾಯ್ತು ಅಕ್ಲೆ ಎಂಕ್ಲ ಪೂರ ಕೇನ್ ಪೇರಿ ಅದ ಮಂಗು ಪೂರ ಜೋಕ್ ಲೈಟ್ ದೆಟ್ಟದೆ ಪೋದರ ಮಾತ ಕೇನ್ ಪೇರಿ ಆಯ್ತು ಅನ್ಬಿಡ ಆಗಲೇ ಗೊತ್ತು ಜದ ಅಂಕಲ ಮೂಲ ಒಕ್ಕಡೆ ರೌಂಡ್ ಹಾಕೋಣ. ಹಾಂ ಅದು ಅಂದಾತ ಮುಳು ಹೋಗಿ ರೌಂಡ್ ಹಾಕೊಂದು ಪೋಪುಣ ಎಲ್ಲ ಬಂಗುಳ. ಸೊ ಎಂಕಲ್ನ ಬೇರೆನೆ ಮೂಳೆ ಅದು ಅಜ್ಜರೊಂಜಿ ಬಿಸ್ನೆಸ್ ಮಂತ ಒಂದುಲ್ಲೇರು ಪಣ್ಣದ ಆಯ್ತಾನ ಪೇರಂಡ ಅಗ್ಲು ಮೊಬೈಲ್ ತೊಗೊಂಡೇ ಉಳ್ಳೇರು ಅದಾ. ಹ್ಞೂ ಎಂತ ಪೂರ ಸಂಗತಿ ಅದನ್ನ ಇದಲ್ಲ ಚೂರು ಬೇಕ ಮುಳೆ ಹೋಗಿಲ್ಲ ಎಂಗ್ಲೆ ದಿಂಜ ದೊಂಬಾಣ್ ಸಾರಿ ದಿಂಜ ಕತ್ತಲಂಡ ಈಗ ದಾಲ ತೋಚಿ ಇಂಚ ಪೂರ ಸಂಗತಿ ಆಗುತ್ತೆ. ತಗಲ ಮೂಳೆ ಪೂರ ಅಂಗಡಿ ಪೂರ ಸಾಮಾನು ದೆತ್ತೊಂದುಲ್ಲೆರ್ ಈ ಸೈಡ್ ಪೂರ ಸುಮಾರು ದಿನ ಎಂಕ್ಲೈತೆ ಈ ರೀತಿಯೇ ಬರಂದೆ ಪಂಡ ಬ್ಲಾಗಿಂಗ್ ಮನ್ಪಡಿತ್ತಂಡೆ ಬಟ್ ಎಂಕ್ಲೆಗ್ ದಿನೋಲ ಬರಿಯರ ಎಂಕ್ಲೆ ಪುರ್ಸೋದಾಪುಜಿ ಒಂಜೊಂಜಿ ಟೈಮ್ ದಾನೆ ಬಣ್ಣ ಕತ್ತಲೆ ಅಪ್ಪಣ ಅವಂಗ ಬಣ್ಣ ಕತ್ತಲೆ ಅಪ್ಪಣ ಅಂಚ ತನಕ ದಾಲ ಮಲ್ಪೆರ ಈಗ ಇವಾಗ ವರ್ಕ್ ಎಲ್ಲ ಭಯಂಕರ ಅರ್ಜೆಂಟ್ ಪಂಡ ವರ್ಕ್ ಬಂದ್ರೆ ಭಯಂಕರ ಬೇಲೆ ಕಂಡಾವಟೆ ಉಂಡು ಅಂಚ ಪೂರ ಸಂಗತಿ ಅದನ್ನು ತುಲ ಅಲ್ಪ ಚಂದ ಮಾಮೆ ವಾ ಹೂವು ಐನಿಟ್ಟಿದ್ದೀವಿ ವಾ ಚಂದ ಮಾಮೆ ವಾ ಹೂವು ಅವಳುಂಡು ವಾ ಅಂಚ ಪೂರ ಸಂಗತಿ ಅದು ಕುಳಿತೆ ಮುಳಂಚ ಭತ್ತ ಬುಕ್ಕೊಂಜಿ ಒಂಜಿ ಮುಳಂಜಿ ಕೈತಲೊಂಜಿ ಜಾತ್ರೆ ಇತ್ತನ ಪೋಡ್ನಂಕ್ಲೆ ಪ್ಲ್ಯಾನ್ ಅಂತಂದು ಬಟ್ ಎಂಕ್ಲೆ ಪೋಯರಾಯನೇ ಜಿಮುಳೆಂಚಾದು ಅದು ಹಂಗ ನಾಯಿ ಇದಲ್ಲ ಭಯಂಕರ ಜೋರು ನಾಯಿ ಅದ ಅಂದಾತ. ಹ್ಞೂ ಐತೆ ಮೂಲಕ ಕ್ಲಿಯರ್ ಅದು ಏನವ ಹೂವು ಅವಳ ಚಂದ ಮಾಮೆ ಚಂದ ಮಾಮ ಅವಳುಳ್ಳಾನೆ ಅದ ಪೂರ ಸಂಗತಿ ಅದೇ ಒಕ್ಕೈತೆ ಎಲೆಕ್ಷನ್ಲ ಬತ್ತನು ತೆಂಕ್ಲಲ್ಪ ಪೂರ ಏಪ್ರಿಲ್ 26 ಎಲೆಕ್ಷನ್. ಸೊ ಓಟು ಪೂರ ಪಾಡುಡು ಎಂಕ್ಲೆ ಓ ಸರ್ಕಾರ ಬರ್ಪಣ ತುಗಿಯರುಳ್ಳಾನೆ ಬೊಕ್ಕ ಓಳೆ ಪೂರ ದಾಯ್ತ ಪೂರ ಸಂಗತಿ ಉಂಡೊಂದು ಮೂಲದುಲೆ ಸರ್ಕಾರ ಅಂತ ಪಣ್ಣಾಗ ಮೂಲೊಂಜಿ ಸ್ಟಿಕ್ಕರ್ ಪಾಡ್ತೇರಂದೆ ತುಲೆ ಮತ್ತೊಮ್ಮೆ ಮೋದಿ ಸರ್ಕಾರ ಅಂತ ಪಂಡದು ಸೋಲು ಸೋ ಕಡೆ ವಾಲ್ಡ್ ತುಲೆ ಪಂಡ ಗೋಡೆಡ್ ಪೂರ ಪಾಯಿಂಟೆಡ್ ಬರುತ್ತೇನೆ ಮೋದಿ ಸರ್ಕಾರ ಬರಡು ಪಂಡದು. ಸೊ ಅಂಚ ಪೂರ ಸಂಗತಿ ಉಂಡು ಪಂಡ ಸ್ಟಿಕ್ಕರ್ ಪಾಡ್ದಿನ ಆಗಲಿ ಜೊತೆ ಯಾನತೆ ಮುಳೆಂಚದು ಪೋನುಲ್ಲ ಇದು ಪೂರ ಹೊರ್ತು ಕಂತಂಡಿತ್ತೆ ಅದು ಹಂಗು ಸಿಕ್ಕಾಪಟ್ಟೆ ಕತ್ತಲ ಅಂದು ಬತ್ತಾನೆ ಪೂರ ಸಂಗತಿ ಎಜ್ಜರದಲ್ಲಿ ಸೈಡ್ ವಾಕ್ ಅಂತಂದುಲ್ಲೇರು ಕುಳ್ಳಿದ್ರಾಗಿ ಯಾಲ ಬಂಗುಳೈತೆ ಮುಳಂಚ ಹೋಗಿ ಪೋಂದಿಲ್ಲ ಏಪಳದವೇ ರೂಟು. ಬಟ್ ಎಂಕ್ಲೆ ದಲತಿ ವಿಷಯದಾಲ ತಿಕ್ಕುಜಿ ಪಣೀರ ವಿಷಯಗಳ ಪಣೀರ ಸುಮಾರು ಇರ್ತದೆ ಪೂರ ಮರ್ತು ನಿಟ್ಟೆ ಒಳ್ಳೆ ವಾಕಿಂಗ್ ಬಂತದ್ದು ಪೋನಾಗ ಗಾಡಿದಲ್ಲಿ ಭಯಂಕರ ಸ್ಪೀಡ್ ಹೋಗ್ತಾರೆ ಟುಕ್ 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 ಟುಕ್. ತೆಂಗುಳೆ ಬಾಂಬಳಿ ರೂಟುಡೇ ಪೋನುಲ್ಲ ಇಂಚನೆ ಅದ ಬಂದು ಬಂದು ಪಣಿರೋಡು ಹಂಗೆ. ಓ ಲೈಟ್ ತೋಜುಂಡಾ ಆಲಿತೆ ಪೂರ ಪನ್ಪಳತೆ ಪೂರ ಗೊತ್ತಾಪುಂಡು ಬಂದು ಪ್ರತಿ ಒಂಜಿಲ ಎಂಚಿನ ಪೂರ ಪನ್ಪ ಅವು ಪೂರ ಗೊತ್ತಾಪುಂಡಲ್ಲ. ಹ್ಞೂ ಅಲ್ಲೇ ತಕ್ಕಲ ಪೂರ ಇಂಚದ ಬತ್ತ ಅಂದತ್ತ ಮುಳೊಂಜಿ ಓ ಮುಳೊಂಜಿ ಸೈಡ್ ಒಂಜಿ ಅಡಿಗೆ ಮಲ್ತು ಅಂತಾರೆ ಒಬ್ಬ ಇತ್ತೆ ಕಣಕುರ ಚೊಕ್ಕದು ನಾವು ಎಂಕಲ ಸಾಧಾರಣ ಈಡೆಗೆ ಎತ್ತಿಯ ಮಾಮೂಲಿ ಪ್ಲೇಸ್ ಅದು ಒಂದು ಈಡೆಗೆ ಎಂಕಲ ಎಂಕಲ ಮಾಮೂಲಿ ಪ್ಲೇಸ್ ಎತ್ತಿಯ. ಗಾಡಿಗಳು ಬರ್ಪುನಲ್ಲ ಗಾಡಿಗಳು ಬರ್ಪುಡು ಗೊಬ್ಬೊಂದಿಲ್ಲ ರವ ಏದ ಬೋರ್ತರು ಈ ರೀತಿ ಸೋಕಡೆ ಗೊಬ್ಬಿರ ಬಿಡವ ಅದ ಜನಕ್ಕಳು ಊರು ಒಳ್ಳೆಯ ಮುಳೆ ಪೂರ ಅಕ್ಲು ಮಗ್ಳು ಅಗ್ಲು ಮಗ್ಳು ಅಂದು. ಅಬೋ ಲೈಟ್ ಬತ್ತನಲ್ಲ ಅದ ಎಂಕ್ಲೆ ಲೈಟ್ ಬತ್ತನಿತ್ತೆ ಅದು ಬಂದು. ಸೊ ಎಂಕ್ಲ ದಿನಚರಿ ಇಂಥ ದಿನಚರಿ ಈ ರೀತಿ ಒತ್ತುಂಡು ಎನ್ನಾಲ ಬಂಗುಲ್ಲ ಮಲ ಮಲ ವಿಷಯದಾಲ ಇಜ್ಜಂಡು ಅಂಚನೆ ಬಯ್ಯಡಂಜಿ ಪೋರ್ತು ತಿರ್ಗಣೆ. ಸೊ ಎಂಕಲ್ನ ಕಂಟೆಂಟ್ ಉಂದ್ವಿ ನಲ್ಲ ಬೇತೆ ಬೇತೆ ಕಂಟೆಂಟ್ ಬರ್ಪುಂಡು ಅವ ಅಂತೆ ಕಾಪ್ಲೆ ಇದೆ ಪುರ್ಸೋದು ಜಂಕ್ಲೆ ಅಂಚಿಂಚಿ ಪೋಯಾರ. ಸೊ ಇಂಥ ವಿಶೇಷವಾದ ಈ ರೀತಿ ಇರುತ್ತೆ ಎಂಕಲ್ನ ಜೀವನ. ಓಕೆನಾ, ಬಾಯ್ ಬಾಯ್. ಸೊ ಈ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕಲ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ. ಓಕೆನಾ, ಬಾಯ್ ಬಾಯ್.